ನಮಸ್ಕಾರ ಮಾತೆರೆಗ್ಲಾ. Welcome back to Disha vlog. ಬಲೆಪ್ಪ ಪಲ್ಲೆ welcome. ಜೋರು ಬರೋಣ. Welcome back to Disha's vlog. ಎಂಚಲ್ಲರ್? Good morning. ಚಾಪರ್ಯರ? Thank you. ಎಂಕ ಯಾನಿನಿ ಕಾನೆಲ್ಲ ಕೋದು ಸೀದಾ ಅಕ್ಕನಿಲ್ಲಾಗ ಬೈದಿಂದ ಪಂಡ ಮುಲ್ಪೊಂಜಿ ಮೇಡಮ್ ಉಲ್ಲೆರತ್ತೆ, ಅರೆಗೆ ಎಕ್ಸಾಮ್ ಅಂಚಾರೆನು ಬೊಡಿಪದ್ದಿಕ ಅಂದು ಬೈದಿನಿ ಆಚೆ ಬಂಗಾರಿ. ಬಟ್ ಯಾನು ಲಕ್ಕದು ಬೇಗ ಲಕ್ಕೊಂದು ಬೈದೆ. ಅಂಡ ಅಂದು ಪಾಪ ಲಕ್ಕದು ದಾದನ ಚಾಪರೋ ನಿತ್ತಲ್. ಏಪಲ್ ಏತ್ ಗಂಟೆ ಅಪ್ನಿ ಲಕ್ಕನಾಗ? ಸಂಡೇ ಸಂಡೇ ಅಂಚ ಅಂಚ ಗಟ್ಟಿ ಅಂತಲೇ ಬೂರುಚಿ ನೇ. ಅಯ್ಯೋ ದೇವರಲ್ಲಿ, ಕಂಡ ಪೂರ ಜಿಂಜಿದಿಲ್ಲ. ಜಾಕೆಟ್ ಪಾಡೊಂದೇ ಬೈದಿ, ಮುಲ್ಪ ಚಳಿ ಜಾಸ್ತಿ. ಜೀಜುಲ್ಲೇರು, ಜೀಜು ಗಾಡಿ ದೆಕ್ಕೆರೆ ಪೋಯಿರ. ಅರ್ನ ಅಕ್ಕ ಉಲ ಇಲ್ಲದು. ಆಮೇಲೆ ಕಂಡ ತೂಜುಲಿ ಫುಲ್ ಆಗ್ತದೆ. ಹೋಗುವ ಒಳಗೆ, ಹೋಗುವ ಒಳಗೆ ಹೋಗು. ಅಕ್ಕ ಪುಂಡಿ ಮಲ್ದೇರಿಗೆ ಇಲ್ಲಡಿ. ಆನ್ ಮಮ್ಮಿ ನೀರು ದೋಸೆ ಮಲ್ತಿತ್ತೇರು. ಅವೆಲ್ಲ ಒಂಜಿ ತಿನ್ನೊಂದು ಸೀದಾ ಬರ್ತೀನಿ. ಕಕ್ಕನಡ ಪಾಯರನ್ನು ಬಂದು ಲಕ್ಕೊಂಡು ದಾದಮ್ಮ ಬತ್ತೆ ಅಂತಲೇ ಒಂದು ಲಕ್ಕೊಂಡು ಸೀದಾ ಬರ್ತೀನಿ. ಮುಲ್ಪ ಅಕ್ಕ ಪುಂಡಿ ಬಂದಿರ್ಗೆ. ಪುಂಡಿ ಪಕ್ಕ ದಾದ ಕದ್ದಿ ಭೂವಿ ಆ ಕೋಡ್ದ ಅರೆಸಗೆ. ಸೊ ಅವೇನಿತ್ತು ಒಂಚೂರು ಬಾಂತು ಐನ್ ತಿನ್ನೋಡು. ಅವೇನು ತಿಂದು ಇತ್ತಲ್ಲ ಕೊಂಚ ಓದರ ಕ್ವಶನ್ ಕೊಟ್ಟೆ. ಅಂಚ ಐಟ್ ಬೊಕ್ಕ ಮಲ್ಪೊಡು. ಪಾಪ ಅಂದೆ ಕುಂಟು ಪೂರ ನುಂಗುಜಿ ಬಡ್ಸೋಗು ಪೂರ ಮುಲ್ಪ ಆದಿರ್ದಾರೆ. ಮುಲ್ಪ ಫೋನೆಡ್ ಪೂರ ಕಡೆಟು ಕುಂಟೆ ಒಂದೊಂದು ಈ ಬಿಟ್ಟೆ ಉಂಡತೆ. ಒಂಜೊಂಜಿ ಮಾತು ಪಾಡ್ನ ಅದೇ ಒಲೆಯ ಬಿಟ್ಟೆ. ಒಂಜೊಂಜಿ ಮಾತದ ಪಾಡ್ನ ದಿನೋಟೊಂಜಿ ರಡ್ಡು ಮುಚ್ಚಿ ಪಾಡುವಲ್ಲಿ. ಆ್ಯಂಡ್ they ಮುಲ್ಪ ಇನಿತ ಮೇರುಲ್ಲೇರ್ ನಮ್ಮ ಮೇನ್ ಕುಕ್. ಇನಿ ಕಜಿಪ್ತಾದಕ್ಕ ಬಾ ಯಾಕ್ ಯಾರು ಮೀನ್ ತಿನ್ಪುಜಿ ಗೊತ್ತಾಂಡ. ಆ ಬಂಗುಡೆ ಕಿಂಗುಡೆ ಇತ್ತೆ ಎಡ್ಡೆಲ ಉಪ್ಪುಜಿ, ಇಜಿನಲ್ ತಿನ್ಪುಜಿ, ಹೆಂಗ್ ಜಪ್ಪುಜಿ ಟಕ್ಕ. ಇನಿ ಯಾನ್ ಮನ್ನಾಗ ಬಂಗುಡೆ. ಕೋಡೆಲ್ಲ ಕೋರಿ ಮಾರಿ ಕೋರಿ ದೊಂದಿತ್ತು ಕಷ್ಟ. ಹಾ, ಇಂಕವೇ ಅವು. ಈಜಿಂಡ ಕೂರ್ಮಾಗೆ ಅವುಗೆ ಒಂದುಗೆ ನಮ್ನೆ ನಮ್ನೆ ಸ್ಪೆಷಲ್ ಸ್ಪೆಷಲ್ ಮನ್ಪೊ. ಇನಿ ಪುಂಡಿ ಪುಂಡಿ ಡಾಕದ್ ಕೆರ್ರೆ. ಯಾನ್ ಕೋರಿದ ಕಸಿ ಇತ್ತದ ಅದಕ್ಕೆ ಪುಂಡಿ ಬಂತೀನಿ. ಇದು ದಿನ ಹೆಚ್ಚಿನ ಚಾಕ. ಈಜಿಂಡ ಪೂರಿ ಕೂರ್ಮ ಅವು ಇಂದು ಗೆಂಡದಡ್ಯ ಯಾನ್ ಬರ್ಪೆನ್ ಪಂತೆ ಪಂಡದು ಪುಂಡಿ ಬಂದಿನಿ. ಬಯ್ಯ ಸ್ಪೆಷಲ್ ಮಾಡ್ತಾರೆ. ದಾದ ಬಯ್ಯ ಸ್ಪೆಷಲ್? ದಾದ ಬಯ್ಯ? ಬಯ್ಯ ಸ್ಪೆಷಲ್ ಬೆಳಕಾಯ್ದ ಗಾಳಿ. ಬೆಳಕಾಯ್ದ ಬಯ್ಯ, ಬೆಳಕಾಯ್ದ ಗಾರಿಗೆ. ಯಾ ಬಯ್ಯ ಮುಟ್ಟ ಇಜ್ಜಕ್ಕ ಯಾ ಪೋಪೆ ಗೊತ್ತು ಜೇತು ಗಂಟೆಗೆ ನೀರು ಇಂಚ್ ಮೇಲೆ ಎಂಕ್ ಮನಸ್ಸಾನಾಗ ಪೋಪು ನಾನು. ಅಣ್ಣ ಇತ್ತೆ ಭಯ ಮುಟ್ಟ ಉಂತುಗ ನಂದು ಆಪುಂಡು ಗಾರಿ ಗಾರಿ. ಕುಕ್ಕಿಂಗ್ ಎಡ್ ಆಪುಂಡು, ಟೇಸ್ಟ್ ಆಪುಂಡು. ಯೂಟ್ಯೂಬ್ ತೂಪುನ್ ಮನ್ಪುನದ ಅಂದು ಬೊಕ್ಕ ಅಡಿಗೆ ಸ್ಪೆಷಲ್ ಸ್ಪೆಷಲ್ ಬನ್ಸ್ ಬನ್ಸ್ ಮನ್ಪುಜಾರ ಯೂಟ್ಯೂಬ್ ದುಡ್ಡು. ಬನ್ಸ್ ಟ್ರೈ ಮಂತೊಂದು ಉಪ್ಪು ಅಲ್ಕೊಳ್ಳೋದು. ತಿಕಲ್ ಪಾಯಲ್ಲ ಈ ಸೈಡ್ ತಿಕ್ಕೊಲ್ದಿ ನಾವು. ಒಂಜಿ ವಾರ ಬುಡಂದೆ ಬರ್ಸ ಬೈದನ್ ಗೈಸ್. ಎಂಚಾಂಡ್ ಅವೇ ಪೂರ ಗೊತ್ತಾಪು. ಪೂರ ಫೋನೆಡ್ ಐತೆ ನೆಟ್ಟ ಪೂರ ಕುಂಟೆ ಯಾವಂಡಿದೆ ಕಿನ್ನಿ ಅಲ್ಲಿ ತೊಗೊಂಡು ಇದ್ದಲ್ಲ ಅಲ್ಲಿ ಐಟ್ ಮಲ್ಲ ಪಾಪ ನಾನದ ಮಲ್ಲ ಪಾಡುಜು ಅಂದ್ರೆ ಉಸಾಲೆ ಬೋನ ಯೂನಿಫಾರ್ಮ್ ಬೋನ. ಕಿನ್ನಿ ಮಲ್ಲಡೆ ಬಾಲೆ ಬಲೆ ಮುಲ್ಪ ಇರಡೆ ಏವಲ್ಲ ತೊಂದರೆ ಬಲೆ ಬಲೆ ಅಲ್ಲೇ ಲೆಪ್ಪು ನೀರೇನು ಬಲೆ. ಏ ತಂಗಿ ಪಾಡುವಾರ ದಿನೋಟು ನೈನ್ ವರ್ಷಕ್ಕೂ ನುಂಗು ಜೀರೆ ಗೊತ್ತುಜೆ ಬೊಕ ಪಾಡು ನೀರು ದಯಪಾಡ್ನು ಚಂಡಿ ಹಾಕುನ ಅದೇ. ವರ್ಷಕ್ಕೆ ನೀರು ಗೊಬ್ಬರ ವ್ಯಾಪಾರ ಇರು ದಾಯ ಪೋಪುನು ಚೀತ ಅಂಡ ಶೀತಾಡ್ ಮುರ್ಕುದು ಪೋತಲ್ ಕೂಡ ಶೀತ ಬಿಟ್ಟು ಅಕ್ಕ ಕ್ಲೀನಿಂಗ್ ಮಂತೊಂದುಲ್ಲ ಮಲ್ಪಾಟ್ ನಮ್ಮ ಪೋಯ್ ಅತಯ ಮಲ್ಲ ಮಲ್ಲದಾದ ಅನ್ಕೊಂಡು ಅಕ್ಕ. Stronger than him. He is stronger than ಓದೊಂದುಲ್ಲ ಪಾಪ ಓದ ವನಸ ಒಂದುಂಡು ಚಿಕನ್ ಸುಕ್ಕ ಬಂಗುಡೆ ಫ್ರೈ ఒక ಮೀನ್ ಫ್ರೈ ನಿಮುಲ್ ಕಿನಿ ಕಿನಿ ಬುಬಿ ಒಂದೊಂದುಲ್ಲ ಜೀಜು ವನಸ್ ಮಧ್ಯಾಹ್ನದ ವನಸ್ ಪುರಾಂಡವೆ ಎಂಕುಲ ಬುವಿಗ್ಲ ಉಲೈ ಕುಲ್ದು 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 ಸಾಕಾಂಡು ಪಾಪಲೆನ್ ಲಕ್ಕೆರ ಬಿಡ್ತುಜೀನಿ ಏನೊಂಜಿ ಮಧ್ಯಾಹ್ನ ಮನಸ್ಸಿಗೆ ಲಕ್ಕಿನ ಉಲ ಸರಿ ಕಟ್ಟಾತುಜಿ ಮತ್ತೆ ಒಕ್ಕ ಮುಕ್ಕುಲು ಅಕ್ಕನ ಅಕ್ಕಲು ಮುಲ್ಪ ಹಾಲ್ ಹಿಡ್ದಾದೆವು ಡಾಕ್ಟರ್ ನಾಕ್ಲ ಶಿಬಿರ ಇತ್ತನ್ಗೆ ಎಜೆ ಹಾಸ್ಪಿಟಲ್ ಬತ್ತಿತ್ತಾರೆ ಅಂಚ ಅಡೆ ಪೋದಿತ್ತೇರಿ ಅಲ್ಲಿ ಅಡೆ ಪೋಡು ನೆನ್ನಿನಿ ಮತ್ತೆ ಎಂಕ್ ಇದೇ ಪೋಪನ್ ಮಣ್ಣಗುಂದ ಮೇಲೆ ಮೇಡಮ್ ಬೈದೇರಿ ಅಂದೆ ಮೇಡಮ್ ಮಧ್ಯಾಹ್ನ ಬತ್ತೀನಿ ಇತ್ತೆ ಇತ್ತೇನ್ ಅಕ್ಕ ಅಂದು ಮಂತೊಂದುಲ್ಲೇರು ಪೆಲಕಾಯ್ದ ಆ? ಗಾರಿ ಗಾರಿ ಐಕ್ ರೆಡಿ ಮಂತೊಂದುಲ್ಲ ಪೆಲಕಾಯ್ದ ಗಾರಿಗ್ ತೊಷ್ಪವೆ ತೂಲೆ ಗೈಸ್ ತೂಲೆ ಒಂದು ನಿಮಿಷ ಕಾಯ್ತದ ಕೊರ್ಪೇರಿಗೆ ನಿಕ್ಲೆ ಬರಂದೆ ಪೆಲಕಾಯಿ ಕಟ್ ಕಟ್ ಮಂತ್ ಪಾಡೊಂದುಲ್ಲೇರಿ ಪೆಲಕಾಯಿ ನೀರು ಪೋತುಂಡಾ? ಆ? ಎಂಕು ಒಳ ತಿಂದು ಯಾವ್ದು ಪೆಲಕಾಯಿ ನೀರು ಪೋತಿನ. ಸೊ ಮುಲ್ಪ ಅರಿ ಉಂಡು ಏತ್ ಪಾವಾರಿ ಏತ್ ಆ? ಒಂಜಿ ಲೋಟೆ ಅರಿ ಒಂಜಿ ಲೋಟೆ ಅರಿ ಪಾಡ್ದಲ್ಲ ಅಕ್ಕ ಒಂಜಿ ಪೆಲಕಾಯಿ ಈತೆನಾ ಈತ ರೆಸಿಪಿ ಎಂಚಕ್ಕ? ಕ್ರಿಸ್ಪಿದಾಲಜ್ಜಿ ಪೆಲಕಾಯಿ ಮುದ್ದು ಪಾಡು ನಾಡಿ ಪಾಡ್ನು. ಹಾಂ. ತಾರಾಯಿ ಒಂತೆ. ಹ್ಮ್. ಒಂತೆ ಬೆಲ್ಲ ಪಾಡ್ನು. ಹ್ಮ್. ಒಂತೆ ಏಲಕ್ಕಿ ಪಾಡ್ನು. ಹಾಂ. ಏಲಕ್ಕಿ ಪೂರ ಪಾಡ್ನು ಕಡಿಪುನು ಎಣ್ಣೆ ದೀಪುನು ಪಾಡ್ನು. ಶುಯ್ಯ ಉಡ್ಪು ನಿನ್ನೇಡು ತುಕ ಇತ್ತೆ ನೀನು ಕಡೆದ ಕನ್ನಡದ ಕಡಿದು ಕನ್ನೋಡು. ಸಣ್ಣ ಕಡೆದ ಕನ್ನಡಿಗೆ ಬೈಯಗ್ ಈ ಬರ್ಸ ಬನ್ನಾಗ ಬೆಚ್ಚ ಬೆಚ್ಚ ಗಾರಿ. ಗಾರಿ ಇತ್ತೆ ಬೆಚ್ಚ ಬೆಚ್ಚ ದಿಕ್ಕು. ಬೆಚ್ಚ ಬೆಚ್ಚ ದಿಕ್ಕು ಅತ ಅರಿ ಈತ ಬಾರ್ದಲ್ಲ ಅಂದೆ ಈತ ಯಾವ ಅಕ್ಕಂದು ಅರಿ ಹೆಚ್ಚಪುಡ ಪೆಲಕಾಯಿಂದ ಈತು ಪುನಃ ಪೋವು ಎಂತ ಮುಗಿಪೇನ ಅಂದು ಯಾನ್ ತಿನ್ಬಿಟ್ಟಿ. ಬೇಯ್ಪಂದು ತಿನ್ನದಲ್ಲ ಬೇಯ್ಪಂದು. ನೆಟ್ ಬರ್ಪುನ ಗ್ರೈಂಡರ್. ಅಪ್ಪದೆ ತಾರೈ ಬೇಯ್ಪುಂಡಿ. ಓಕೆ ಮೋಲು ರೆಡಿ ಪೂರ ಮಂತದ್ದು ಪೂರ ರೆಡಿ ಆದ ಉಂಟು ಉಂಟು ಎಲ್ಲ ಕೇಳುದು ಪೂರ ರೆಡಿ ಆದ ಆ ಎಣ್ಣೆ ಬಿಟ್ರೆ ಲೆಪ್ಪ ಬರ್ಪ ಆ ಆತ್ನೇಟ ನಮ್ಮ ಒಂಚೂರು ಬಿದಾಯ್ ಪೋಯಿ ಓದು ಒಂದು ಓದ್ಲೆ ಅಮ್ಮ ಓದ್ಲೆ ಓದ್ಲೆ ನಿಮ್ಮೂಲ ಅಜ್ಜಿ ಬತ್ತು ಮಗಡ್ದೀನಿ ಅಜ್ಜಿ ಬತ್ತು ಮಗಡ್ದೀನಿ ಮೂಲು ಬೇರೆ ಡೌಟ್ ಉರು ಅಣ್ಣ ಅವೆಲ್ಲ ಹಾಕೊಂಡು ಬರ್ತೀನಿ ಅದೇ ದೀಕ್ಷೆ. ಅದೇ ಲಕ್ಕಲೆ ಪಡ ಲಕ್ಕದ ಕುಲ್ಲೆ ಕುಲ್ಲೆ ಲಕ್ಕದ ಕುಲ್ಲೆ ನೀನು ಉರುವಾಣ ಅಂದತೆ ಅವಳಿಲ್ಲಾಡು ಅದೇ ಮೇರ್ ಮಾತ್ರ ಎನ್ನಾತು ಪಾತೆರ್ಜೆ ರವಿ ಏತ್ ಹಾ ಪಂಡ ಹಾ ಕೇಂದೇಕ್ ಮಾತ್ರ ಆನ್ಸರ್ ಅತಕ್ಕ ಹೀ ಅನ್ನೊಂದು ಮುಲ್ಪ ಬಂದ ರೆಡಿ ಆತಂಡು ಗಾರಿಗ್ ಗಾರಿಗೆ ಮನ್ಪರೆ. ಸೊ ಮುಲ್ಪ ಎಣ್ಣೆಕಾಯಿ ಒಂದುಂಡು ಮುಲ್ಪ ಎಣ್ಣೆಗೆ ಬುಡ್ಪಿನ ಜನಲ ರೆಡಿ ಆತೇರು ನಿ ಮುಲ್ಪ ಇಂಚ ಎಲಿಲ್ಯ ಮಂತದ್ದು ಒಂಜೊಂಜೆ ಬುಡೋಡು ವಾ ಒಂಚೂರು ಮಲ್ಲ ಮಲ್ಲ ಬುಡ್ಲಿ. ಮಲ್ಲ ಮಲ್ಲ ಬುರ್ಚಿಗೆ ಕಣ್ಣನಿಲ್ಲ ಅಮ್ಮ ಅಮ್ಮನ ಪಂಡಿ. ಏರ್ನಮ್ಮ ಈರೊಂಚೂರು ಜೋರ್ ಪಾತೇರ್ಗೆ. ಮಮ್ಮಿಲ ನನ್ನ ಕಣ್ಣಲ್ಲ ಬಂಡೇರು. ಎಲ್ಲಿ ಮನ್ಪೊಡಿಗೆ ಅಕ್ಲೆಗ್. ಮಲ್ಲ ಮಲ್ಲ ಮನ್ಪುನ ಬೊರ್ಚಿಗೆ ಫಸ್ಟ್ ನಾನು ಮಲ್ಲ ಮಲ್ಲ ಆತನು. ಅಂದ ಆಕ್ಲಿಗೆ ಪಾಪ ತಿನ್ನಾಗ ಪಾಪ ಪುಡುಕ್ ಒಲೈ ಪೋಡು ಅದು ಪೋಡು. ಸೊ ಗಾರಿ ಬೆಚ್ಚ ಬೆಚ್ಚ ಗಾರಿ ರೆಡಿ ಆವೊಂದುಂಡು ಗಾಯ್ಸ್ ಪಿದೈಡ್ ಬರ್ಸಲ ಬರೋದುಂಡು ಮೊಕ್ಲ ಹೊರತ ಚಾಂಡ್ ಅತಕ. ಚಾಂಡ್. ಚಾಂಡ್. ಚಾ ಬಯ್ಯ ದೀಪುಜಿ ನಂಗೆ ಒಂಜಿ ಗೆಸ್ಟ್ ಗೆಸ್ಟ್ ಬರ್ತಿತ್ತೇರು. ಅಂಚ ಚಾದಿ ಅರೆಗಂಚ ಚಾದಿ. ಬಿನ್ನೇರ್ ಬತ್ತಿತ್ತೇರ ಅಂಚ ಚಾದಿಯಲ್ ಸೊ ಇಚ್ಚಿ ಚಾ. ಗೋಲಿ ಬಜ್ಜೆಲ ಕಾಣುದು ಗಾರಿ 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 ಯಾನೊಂಜಿ ಟೇಸ್ಟ್ ತುಯ್ಯೆ ಕಡೆ ಮಂತಿನ ಆಯ್ತಾ ಸೂಪರ್ ಇತ್ತು ಮಾತ್ರ ಬೇ. ಎಡ್ಡೆ ಫ್ರೈ ಆವಡತಾ ಕರ್ಕುರ್ ಕರ್ಕುರ ಅವಡು ಕಮ್ಮಿ ನಾವು ಖಾಲಿ ದೋಸೆ ಅನ್ಪಂದು ಪಿದಡಿಯ ಪೆರಕಾಯ್ದ ದೋಸೆ ಮನ್ಪಂದು ಪಂಡೆ ಕಣ್ಣನಿಗೆಲ್ಲ ಹುರ್ಚಿಗೆ ನಮ್ಮ ಮಗನಿಲ್ಲ ಹುರ್ಚಿಗೆ ದೋಸೆ ಒರ್ತಿ ತಿನ್ ತೊಡಗುಲೊಂದು ಆ ನನ್ನ ಮಾಮಿಯನ್ನೆಲ್ಲ ಇತ್ತೇನ ಮಾಮಿಯನ್ನೆಲ್ಲ ತಿಂದು ಯಾಂಬ ಗುರ್ತಿ ಕೊಡಂದ ಮತ್ತೊಂದು ಪೆರಕಾಯಿ ಬಗ್ಗೆ ಜಾಸ್ತಿ ತಿನ್ನೋದು ಹಾಲು ಹಾಕ್ಲತ್ತ. ಹಾ ಹಾ, ಅಂಚ ಅಲ್ಲ ಮೆರೆಂದುಲೆ ಗೈಸ್. ಹಾಯ್. ಅಲ್ಲಿ ಗಾರಿ ಮನ್ಪುನ ಮತ್ತೆ ನಿಲ್ಕುನು. ಗಾರಿ ಮಲ್ಪುನ ಒಂಜಿ ಟೇಸ್ಟ್ ತೂತ ಅಂದು ಒಂದು ಕಮ್ಮೆನ ಮಾತ ಬರೋದುಂಡು ಅಂಚ ತಿನಿಯರೆ ಮರಿಯಲ್ಲ ಆಸೆ ಆದೊಂದು ಒಂಜಿ ಆಯ್ನ ಕೈ ಇತ್ತು ನನ್ನ ಉಂಡ. ಇಜ್ಜಿ. ಇಜ್ಜಿ. ಕಾಯ್ತಿನ ಇಜ್ಜಿ. ಆಸೆ ಇಟ್ಟು ತಿನಿಯರೆ ಬರ್ತೀನಿ ಅದು ಕಮ್ಮೆನ ಬರೋದುಂಡು. ಕಮ್ಮೆನ ಬರೋದುಂಡ ತಿಜ್ಜಿನಲ್ಲ. ಹಾ. ಪರಿಮಳ ಎಡ್ಡೆ ಬರೋದುಂಡು ಭುವಿ ನಿಲ್ಕೊಂದುಲ್ಲ ಆದಿತ್ಯ ಅವಳು ತೂಕ ದಾದ ಅಂತಂದುಲ್ಲ ಭುವಿ ಪರಿಮಳ ಅರ್ಪುಂಡಯ್ಯ ದಾದ ಪರಿಮಳ ಅರ್ಪುಂಡು. ಆಯ್ತಾ? ಹೋಯ್ತಾ. ಪೆಲಕಾಯ್ದ. ಅಂದ ಗೈಸ್ ಮುಲ್ಪ ತುಲೆ ಗೈಸ್ ಬೂರೋದಿನಿ ಬತ್ತ ದಾದ ಅಂತಂದುಲ್ಲ ತುಲೆ ಕ್ಯಾಂಡಿ ಕ್ರಶ್ ಗೊಬ್ಬುನು ನೇ ಕ್ಯಾಂಡಿ ಕ್ರಶ್ ಗೊಬ್ಬರ ಐದಿ ನೀರು ನೇ ಓಯ್ ನೂಕುನು ತೂಕ ನಮ್ಮ ಗಾರಿ ದಾದ ಉಂಟು. ಒಂಜಿ ಗೈಸ್ ಉಂಟು. ಹಾ. ಒಂಜಿ ಗೈಸ್ ಸ್ವಲ್ಪ. ಒಂಜಿ ಗೈಸ್ ಮೂಲುಂಡು ದಾದೆ ಮಂಪುನು ಚಾಕಿ ತಿಂಪುನೆ ಆ ಚಾಕಿ ತಿಂಪುನು ಎಂಕೊಂಡು ಗಾರಿ ಬೋಡೇರೆ ಪೆಲಕಾಯ್ದ ಗಾರಿ ಬೆಚ್ಚ ಬೆಚ್ಚ ಬೊಡ್ಚಿ ಖಾಲಿ ಮಂಡೆ ಮಂಡೆ ನೆರ್ಪೊಂದುಲ್ಲೇರು ತುಕ ಮುಲ್ಪ ದಾದಾಂಡು. ಇಂದ ಗೈಸ್ ರೆಡಿ ಅನ್ನು. ಎಂಜಿನಿ ಗೈಸ್. ಏನ್ ಗೊತ್ತಾಯ್ತಾ? ಗಾರಿ. ಪೆಲಕಾಯ್ದ. ಗಾಯ್ಸ್ ಗಾರಿ ರೆಡಿ they ವಾ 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 ಪ್ಲೇಟಿಗೆ ಪಾಡೊಂದುಲ್ಲ. ಜೀಜ್ ನೇ ತಿನ್ಲೆ ಜೀಜುಗೆ ಕೊರ್ಕ ಟೇಸ್ಟಿ ಅರೆ. ಬೆಚ್ಚುಂಡು ಸೂಪರ್. ಎಡಾತಡ. ಮಾತ್ರ ಇಲ್ಲ ಮಾತ್ರ ಇಲ್ಲ ಮರಿಯಲ್ಲ ಮಾತ್ರ ಇಂಚ ಅನ್ಪುಲ್ಲ ಎಡ್ಡೆ ಹಾಕು ಮರಿಯಲ್ಲ. ಅದೇ. ಬಾರಿ ಟೇಸ್ಟ್ ಸೂಪರ್. ಹ್ಮ್ ಮಮ್ಮಿ ಕೊಡ್ತಾರಡ ಅಬ್ಬಾ ಮೊಲೆ ಕೊಂಚ ಖುಷಿ ಐನೆ ದಾದಾ ಅದೇ ಆ? ಪಾಪ. ಗೈಸ್ ನೀರೇ ಇದೆ ಏರ್ತಿಲ್ಲ ಗೈಸ್ ಇದೆ. ಗೈಸ್ ತಿನ್ನೊಂದುಲ್ಲೆ ಎಂಕ್ಲ ಗೈಸ್ ತುಲೆ ಎಂಕ್ಲ ಮೇಡಮ್ ಪನ್ಪೇರೆ ಎಂಚಾತನ್ ಪಲ್ಯಪ್ಪ ತಿಂದ ತಿಂತೂಳಿ. ತೂತು ಪನ. ಈರೆ ತಿನ್ಲಿ ಎಡಾತನಾ ಅಪ್ಪು ಗಾರಿ ಬರ್ಚೀರೆಗ ಅಮ್ಮ ಮಲ್ತೀನಿ ಎಂಕುಲ್ ಪೂರ ತಿನ್ಪೈತೆ ಇರ ಬಚ್ಚೆ ಹಾಂ ಅಲ್ಲಿ ಚಾಕ್ಲೇಟ್ ತಿನ್ನ ಆತರತಿ ನೀನು ಮಮ್ಮಿಗೊಂದು ಕೊರ್ಕ ಮಮ್ಮಿನ ರಿಯಾಕ್ಷನ್ ತುಕ ಮಮ್ಮಿ ತಿನ್ಪೇನೆ ಉಂಟು ಬಾಬಾ ಉಂಟು ಉಂಟು. ಗೋರಿ ವಜನ. ಈರೆ ಪಂಡಿನಿಗೆ ತುಕ ರಿಯಾಕ್ಷನ್. ಜೀಜು ಗೋರಿಯ. ಜೀಜು ಕೊರಿಯ ಒಂಜಿ ಯಾರು ಪಾಪ ಬೆಚ್ಚ ಬೆಚ್ಚನೆ ಟೇಸ್ಟ್ ಇಲ್ಲ ಟೇಸ್ಟ್ ಇಲ್ಲ ಬೆಚ್ಚ ಬೆಚ್ಚನೆ ತಿಂದಿನಾರು. ಸೂಪರ್. ಆ ಎಂಚುಂಡು ತಿಂಡರ ಇರು. ಎಡಡ. ಬೆಚ್ಚಂಡು ತಿಂತಿಜ್ಜಿ. ಒಂಜಿ ಕಾಲು ಉಪ್ಪು ಮಾಡೋಡಿಗೆ. ನೇ ಇರೇ ಪೂರ ಚಪ್ಪೇರಿ ಒಂಜಿ ಕಲ್ಲು ಉಪ್ಪು ಪಾಡೋಡಿಗೆ. ಒಂಜಿ ಕಲ್ಲು ಉಪ್ಪು ಪಾಡೊಂಜಿ ಒಂಜಿ ಚಿಟಿಕೆ ಚಪ್ಪೆನಾ. ಒಂಜಿ ಕಲ್ಲು ಉಪ್ಪು ಪಾಡೋಡಿಗೆ ಯಾನ್ ತಿಂದು ಪನ್ಪ ಗೈಸ್ ಎಂಚುಂಡು. ಒಂಜಿ ಚಿಟಿಕೆ ಅದ. ಸೋಕುಂಡಿ. ಒಂಜಿ ಚಿಟಿಕೆ ಉಪ್ಪು ಚೂರು ಒಂಜಿ ಚೂರು. ಹೆಂಗ್ ಗೊತ್ತಾಬ್ಜಿ. ಮತ್ತೆ ಹಿಡಿಲೆ. ನಾನು ಹೆಚ್ಚ ಪಾಡೊಚ್ಚಿ ಒಂಜಿ ಚಿಟಿಕೆ. ಬರ್ಸಾಗ ಬೆಚ್ಚ ಬೆಚ್ಚ ಗಾರಿ ತಿನ್ನೋಡ ಆಹಾ ಉಪ್ಪು ನೋಡ. ಬಿಡು. ಬೋಡ ಕೊಯ್ ಪಾಪ ಅಲ್ಲಿ ಕಾಯ್ತು ಕಾಯ್ತು ಕೊರ್ಪುನು ನಮ್ಮ ತಿನ್ಪುನಿ ತಲೆ ಕೊರಿ ಉಂಡೆ ಜಗತ್ತು. ಹ್ಮ್ ಕಾಯ್ ಕಾಯ್ತಾ ನಾವು ಎಂಟ್ಲವಲ್ಲ ಹ್ಮ್ ಏನಂದಿ ರಡ್ಡು ಬಿಡೋಡ. ಅವೆಚ್ಚ ಕಾಯ್ತನಾರ ಕಂಚಿನಲ್ಲ ಇದು ಅಬ್ಜದ. ಹ್ಮ್ ಗೈಸ್ ನಮ್ಮ ಉಂಡತ್ತೆ ಇತ್ತೆ ಆ, ಮುಲ್ಪ ಅಲ್ಪ ಒಂಚೂರು ಸುದೆ ಬರಿ ಉಂಡು ಅಕ್ಕ ದೂರ ಅಕ್ಕ ಸುದೆ ಬರಿಕ ಹಾಂ ಸೊ ಅಂಚ ತೂದ್ ಬರ್ಕ ಅನ್ಪಿದಡ್ನಿ ಯಾನು ಮಮ್ಮಿ ಅಕ್ಕ ವೈದ್ಯನಾಥ ಸಾನ ನೆ ಗೈಸ್ ಗೈಸ್ ನೆ ದಾದೆ ಆವ್ ಮಲ್ಲಿಕಕ್ಕ ತುಲೆ ಮಲ್ಲಿಕಕ್ಕ ಅಮಿಕ್ ಅಮಿಕ್ ತೂ ಒಂದು ಬರೋದಿಲ್ಲ ಬಾಬಾ ಪೂವಿ ನಮ್ಮ ಪೋಯಿ ಜಾರುಂಡು ಗೆಲ್ಪ ಮೆಲಾನಿ ಪೋಡು ಬರ್ಸ ಬರ್ಸ ಪಡಿತೊಂದುಂಡು ಎಂಕ ಕೊಡೆ ಎನ್ನಾತೆ ಉದ್ದೊಲ್ಲಲೆ ನಮ್ಮ ಮಗಲು ಅದೇಮ್ಮ ಓಟೆಗೆ ತೋಚಿ ಕಂಡ ತುಪ್ಪ ತುಲೆ ಕಂಡ ನರ್ತೆ ಓಲ್ ನರ್ತೆ ನರ್ತಂಡಿಗೆ ಅಲ್ಪ ಜಾರುಂಡು ಭುವಿ ನರ್ತೇರು ದಾನೆ ಪಿಚ್ಚು ಕಟ್ಟುನು ಎಲ್ಲಂಜಿಂಡು ಏ ಕಂಡಡಿಕೆ ಸಡು ದಿನ ಉಂಡು ಒಲ್ಪ ಜಾರು ಸಾನ ವೈದ್ಯನಾಥ ಸಾನ ಮೊಕ್ಕಲಿನಿ ಬನ್ನಾಗ ಆಪುಂಡು ಮಮ್ಮಿ ಅಂಚಿ ಪೋಚಿ ಜಾರುಂಡು ಅಮ್ಮ ಊರೊಂದೇಪುನ ಅಮ್ಮಲ ಅಮ್ಮಮ್ಮಲ ಅವೇ ಬೇಲೆ ಹಾಕ್ಲಿ ಎರಡು ಜನ. ಅದೇ ಮಮ್ಮಿ ಅಮ್ಮಗ್ಲ ಅಮ್ಮಮ್ಮಗ್ಲ ಊರೊಂದು ಪುನನೆ ಬೇಲೆ. ಶಬಾಸ್ ಲೈನೋ ಲೈನ್ ಪೋಂದು ಲೇರು ದಾದೆ ಅವು ಹೆಂಗ್ ಇರೇಗ ಮಲ್ಲ ಆಪುಂಡು ಬರಚಿ ಕುಲ್ಲು ಕುಲ್ಲು ಬರಚಿ ಸಾಧಾರಣ ಡಾಪುಜಿ ಮೊಲೆಗ್ ನನ್ನ ತೀರ್ತು ತೂವೊಂದು ಪೋಯನ ಚಪ್ಪಲ್ ಆಡೊಂದು ಓಯ್ಯ ಬಾಬಾ ಬುಕ್ಕೆಲ್ದಿ ಮಾರ್ರೆ ಪೋಪುಂದಿಲ್ಲ ಗೈಸ ಕಪ್ಪೆ ಪೋಯ್ಲಕ್ಕ ಪೋಂದಿಲ್ಲ ಲಕ್ಕ ಬಾಬಾ ಐಟು ಗುಂಡಿ ಇಜ್ಜಿ ಬಾಬಾ ಉಪ್ಪು ನುಂದು ನೆ ಗಾಯ್ಸ್ ಸ್ವಲ್ಪ ಸುದೆ ತೂಲೆ ಗಾಯ್ಸ್ ಫುಲ್ ಮಿತ್ತ ಬೈದ ನೀರು ವಾವ್ ಕಡಲ ಸುಪ್ಪೋ ಬಂದು ನೀರು ತೋಜುಂಡ ಜಾರುಂಡ ಓಲುಂಡು ಅಂದು ಲಕ್ಕೆ ಓಡೆ ಪೋಚು ಪೋಚು ಜಾರುಂಡು ಭೂಯಿ ಗೈಸ್ ಸುದೆ ತುಲೆ ಗುರುಪುರದ ತಂದು ದಾವುಲ್ ಶಂಕ ಮಿತ್ತಿಡು ಮಿತ್ತಿಡು ಶಂಕ ತುಲೆ ಗೈಸ್ ಸ್ವಲ್ಪ ಅಂದು ಪೋಂದುಂಡು ಬಸ್ ಪುರ ಪೋಪುನ ಹೊಸ ಸಂಕನಾ ಸಾರಿ ಹೊಸ ಸಂಕಗೆ ಬಸ್ ಪೋಪುನ ಸಂಕ ಈ ಸೈಡ್ ಉಂಡು ತೋಜ್ಜಿ ಆ ಸೈಡ್ ಅಲ್ಪ ಒಂಜಿ ಸಂಕ ತೋಜುನತೆ ಝೂಮ್ ಹಾಕು ಅಂದೆ ಅಲ್ಪ ತೋಜುನತೆ ಅವು ನಮ್ಮ ಗುರುಪುರದ ಇತ್ತ ಪರಸಂಕ ಓಲ್ಡ್ ಇಂದು ನಮ್ಮ ಗುರುಪುರದ ಸುದೆ ಇಂದು ಹೊಸ ಸಂಕ ಅಲ್ಪ ತೋಜುನ ಅತ್ತಪ್ಪ ಅತ್ತೆ ಗೈಸ್ ಮೂರು ಆಯ್ಬೋಕ ಈ ಪೊಂಜು ಒಂದು ಸುದೆ ನಂದಕ್ಕೆ ಲೆಡ್ದಾದವ ನೋಡು ಅಂದು ಅಂಚನುಂಡು ತೂಲೆಗೆ ಅರೆ ಪೋಲೆಗೆ ನಿಜ್ಜಿವರ ಪೋಲೆಗೆ ಮೂಲು ಅಮ್ಮೆರ್ಲ ಮಗಲ್ಲ ಮೂಲು ತೋನಿ ಒಂದು ದಿನಿ ಹೊರಡುವ ಮಮ್ಮಿ ನರ್ತಾ ಇರ್ತಾರುಂಡೆ ಪೋಲೆ ನರ್ತತ್ ಮರುವೈ ಮರುವೈ ನೇ ಮಮ್ಮಿ ಮಮ್ಮಿ ಮರುವೈ ಬರ್ತಾರ ಮಮ್ಮಿ ಆರ್ ಎಲ್ಲಿ ಒಪ್ಪನ ಮರುವೈ ಬರ್ತಾರೆ ಬರೋದು ಇತ್ತೆರಿಗೆ ಮಮ್ಮಿ ಇಡೆ ಇತ್ತೆಲ್ಲ ಪತ್ತಲೆ ಅನ್ಪುಂಡು ಅಲ್ಪ ಪೂರತೆ ಸೊ ಮಾತ್ರ ಸುಕ್ಕೋ ಬುಂಡು ಜಬಾ ಜಾರುಂಡು ಚೀಚಿನ ಮುಟ್ಟು ಜಾರುಜ್ಜಿ ಚೀಚಿನ ಮುಟ್ಟು ಜಾರುಜ್ಜಿ ಅವು ಇತ್ತೆ ಅಂತ ಬಲ್ಲ ಹಾಕಿಂದ ಅರೆಗಾಲೊಂದಿಗೆ ಶೋಕು ಅರೆಗಾಲಡು ಮೊಕ್ಕಲು ಮುಲ್ಪ ತಿರ್ತಿಂಚಿ ಸ್ಟೆಪ್ಪುಡು ಜತೊಂದು ಈ ಸ್ಟೆಪ್ಪುಡು ಜತ ಜತೊಂದು ಅಡೆ ಮುಟ್ಟ ಪೋಪೆರ್ಗೆ ಕುಂಟಾರ್ದಾರೆ ಅಡೆ ಮುಟ್ಟ ಪೋಪುಜೆ ಅಕ್ಕ ಮೂಲೆ ಕುಂಟಾರ ಅಕ್ಕ ಎನ್ನ ಮೂಲೆ ಕುಂಟ ಅಡೆ ಮಟ್ಟ ಹೋಗ್ಬೋದು ತಿರ್ತು ಅಡೆ ಮುಟ್ಟ ಪೋಪಲ್ ತಿರ್ತೆ ಪೋದು ಅಲ್ಪ ನೀಂದುದು ಪೂರ ಮೊಕ ಮಿತ್ತು ಬರ್ಪುನಲ್ ಅತ್ ದೋಣಿ ಉಡ್ತೀನಿ ಕಜಾವ್ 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 ಓಕೆ ನಮ್ಮ ಪಿದಾಡ್ಗ ಸುದೆ ಸುದೆ ಇಂಚ ಕಂಡದ ಬರಿಟಪುರ ಸುದೆತ ಬರಿಟಪುರ ಇಲ್ಲು ಪೋಡು ಸೊಕಾಪು ಆಂಡ ದೂರ ಪೋಯಕ್ಕ ಪಿದಾಡ್ಗ ಲಕ್ಕೆ ಅನಂಚ್ ಪೋಪೆ ಪೋ ಪಿದಾಡ್ ಬಲೆ ದೊಡ್ಡ ಅಂತ ಆರಾಯಿದ್ರೆ ಮಸ್ತ್ ಉಂಡು ಏರಿ ಜಪ್ಪುನ ಹಾಕದ ವ್ಯಾಪಾರದಿಂಚೆ ಏನೋ ಒಂದಿತ್ತ ಸುದೆ ಬಾರಿ ಬರೋಡು ಸುದೆ ಬರೋ ಬರೋಡು ಒಂದು ಮುಲ್ಪ ಸುದೆ ಫುಲ್ ಆಯ್ ಬೊಕ್ಕೆ ತೊಂಬತ್ತೀನಿ ನನ್ನ ಅಕ್ಕ ಸುದೆ ಬಾರಿ ಹಾಲ್ ದಂಚಿ ಪೋಯ್ ಅಮ್ಮ ನೆಕ್ಸ್ಟ್ ಆಲ್ ಅಕ್ಕ ಏನು ಫಸ್ಟ್ ಪೋಪೆ ಉಂಟು ಅಮ್ಮ ನೆಕ್ಸ್ಟ್ ಆಲ್ ದಂಚಿ ಆತಕ್ಕ ಏನೋ ನೀನಿಲೆ ತೋತೀನಿ ಸುದೆ ಬಾರಿಕ್ ಅತ್ತು ಎಪ್ಪತ್ತಂಚ ಪಲ್ಪು ಈ ಬಯ್ಯ ಐದು ಗಂಟೆನ ಬರ್ತೀನಿ ಹಾಂ ಬತ್ತದ್ದು ಬಲಿಪ್ಪು ಅಬ್ಬಾ ಆ ಇನಿದಾದನ ಪುಲ್ಲ ಕಂಡನೆ ಬೈದಲ್ಗೆ ಪೇಜಿಲ ಜಪ್ಪಗೆ ಬುಗಿಯವರ ಅಲ್ಲ ಜಪ್ಪವು ನರ್ತ ಬೆಜ್ಜಡಲ್ ಅಕ್ಕ ಮಮ್ಮಿ ಅಂಚನೆ ಉಂತಲೆ ಅಂಚನೆ ಉಂತಲೆ ಒಲೆ ಹಾಂ ಬೈ ಐಸ್ಸ ಎದುರ್ದಕ್ ಫೋಟೋಕ್ಕೆ ಎದುರ್ದಕ್ ಲೇರುಲ್ಲ ರಕುಲ್ ಪೊರ್ಲು ಬರ್ಬರ್ಗೆ ಯಾ ನೀನು ಪೂಜಾಲ್ ಕಟ್ಟದೆ ನಿಜ ನಂದು ಎಂಕೆ ಗೊತ್ತುಂಚಿ ಅಂದ ಮಮ್ಮಿ ಈ ಸರ್ತಿ ಎಲ್ಲ ಕಂಡ ಜಪ್ಪರ್ ಉಡೋಚಾಯ ಮಮ್ಮಿ. ಏರಿ ಈರತ ಪಂತೀನಿ ಲಾಸ್ಟ್ ಟೈಮು ಈ ಸರ್ತಿ ಜಪ್ಪರಿ ಜಿಬುವಿ ಈ ಸರ್ತಿ ಪತ್ತರಿ ಮುಲ್ಪ ಜಾರು ನಾನು ಪೋಪ ಯಾಮ್ ಪೋಪೆ ದೂರ ಬೊಚ್ಚಪ್ಪ. ಮಮ್ಮಿ ಬರ್ತಾರ ಅತ್ತೆ ಅಕ್ಕ ಮಮ್ಮಿ ಬರ್ತಾರ ನಾನು ಜಪ್ಪ ಕೇಸರ್ ದಂಡ ಅಮ್ಮ ಅಮ್ಮಲ್ಲಿ ಇಲ್ಲ ಪುಟ್ಕ ಜಾರು ಹೊಡಿತೆ ಅಪ್ಪ ಗೊತ್ತಾಗ್ನ ಅಪ್ಪ ಬರ್ತದೆ ಅಮ್ಮ ನಡೆ ನಿಮ್ಮ ಅಜ್ಜಿ ಬುಲಿ ಉಂಟು ಮುಲ್ಪ ಮೇಲಕತ್ತೊಂದು ಅಜ್ಜಿ ಬುಲಿ ಹೋಪು ಮಮ್ಮಿ ಅಲ್ಲಿ ಜಾರು mummy. Guys reels ಮಂತ್ ದಾಂಡು ಮೊಕ್ಲೆ ನೀತು ಪೊರ್ತು ಕಾಪ ದಾಂಡು ನನ್ನ ಪಿದಾಡ್ನು ಕತ್ತಲೆ ಬಾಡ್ನು ನನ್ನ ಬರ್ಸ ಬರ್ಪುಂಡು ಸೂ ಎಂಕ್ಲೆ ಪಿದಾಡೋಡು ಬಲೆ ಸೆಲ್ಫಿ ತೆಪ್ಪಗ ಉಂತಲೆ ಓಲ್ ಇಂಚಿಂಚು ಬಲೆ ಒಂದು ಸಂಕ ನಡು ಸಂಕಟ ಉಂಟು ಭುವಿ ಇಂಚು ಬಲ ಅಮ್ಮನ ಬಾಯಿ ತೋಜ್ಜಿಯಾ ಹಾಂ ಉಂಟು. ಆಂಡಸಿಯಾ ಹ್ಞೂ ಯಾವ ಪೋಯ್ ಹಾ ಕಡಪಗ ಒಂಜಿ ಸೆಲ್ಫಿ ತೆತ್ತೀನಿ ಎಂಕ್ಲ ಕಿನ್ನಿಗ್ ಅಲ್ಲ ಅಮ್ಮ ಬುಡ್ದು ಬೇತೇರ್ಲ ಆಪುಜಿಗೆ. ಸೊ ವ್ಲಾಗ್ಲ ಇನಿ ಇಡೇನೆ ಎಂಡ್ ಮನ್ಪೆ ಗೈಸ್. ಇನಿ ಮುಲ್ಪದಾನಿ ವ್ಲಾಗ್ ನಮ್ಮ ಅಕ್ಕನಕ್ಲ ಇಲ್ಲದ ದಾದೆ ದಾದೆ ಎಂಕೆ ನೆರ್ನಿಯ ಅಲೆಗು ಕೊಡತ ಕಡ್ಡಿ ಕಂತನಿಗೆ ದಾದೆ ಜಿಯೋ. ಸೊ ಯಾನ್ ಗೈಸ್ ವ್ಲಾಗ್ ನಾನು ಇಡೇನೆ ಕೇಂಡೆ ಯಾನ್ ವ್ಲಾಗ್ ಇಡೇನೆ ಮನ್ ಎಂಡ್ ಮನ್ ತಂದುಲ್ಲ. ಆರ್ ಮರ್ಯಾದೆ. ಸೊ ನನ್ನ ನಮ್ಮ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ ಆತ್ನೇಟ. ಟಾಟಾ ಬಾಯ್. ಜೇಜು ಬಾಯ್ ಮನ್ಪ್ಲೇ. ಬಾಯ್ ಕೊಟ್ಟಿಟ್ಟು. Tata, bye, see ya, take care. Barca.